ನಮಸ್ತೆ ಮಾತೆರೆಗ್ಲ ನನ್ನ ಯೂಟ್ಯೂಬ್ ಚಾನಲ್ RAO-D ವ್ಲಾಗ್ಸ್ಗು ಇನಿ ಯಾನ್ ಅನ್ಬಾಕ್ಸಿಂಗ್ ಮಲ್ತೊಂದುಲ್ಲೆ ವೈಲ್ಡ್ ಕ್ರಾಫ್ಟ್ ತಗಲ್ನ ಬ್ಯಾಗ್ ಪ್ರೀವಿಯಸ್ಲ ಯಾನ್ ಒಂಜಿ ವೈಲ್ಡ್ ಕ್ರಾಫ್ಟ್ ತಗಲ್ನ ಬ್ಯಾಗ್ ಮಲ್ದೆ ಅವು ನಿಗಲ್ ತೂಜಣ ಎನ್ನ ಚಾನಲ್ ಪೋದು ತೂಲೆ ಅವಲ ಮಸ್ತ್ ಎಡ್ಡೆ ಉಂಡು ಉಂದ್ಲ ಮಸ್ತ್ ಎಡ್ಡೆ ಉಂಡು ಎಂಕ್ ಡಿಸೈನ್ ಮಸ್ತ್ ಇಷ್ಟ ಉಂಡು ಅಂಚಾದಿ ಯಾನ್ ಪರ್ಚೇಸ್ ಮಲ್ದಿನಿ ಮೊಗಲ್ನ ಕ್ವಾಲಿಟಿಲ ಮಸ್ತ್ ಎಡ್ಡೆ ಬರ್ಪುಂಡು ನಿಗಲೆ ಗೊತ್ತಿಪ್ಪುಲಕ ಮೊಗಲ್ನ ಬ್ರ್ಯಾಂಡ್ ಮಸ್ತ್ ಫೇಮಸ್ ಏನಕ್ಕೆ ಪಂಡ ಮೊಗಲ್ 5 ವರ್ಷ ವ್ಯಾರಂಟಿ ಕೊರ್ಪೇರ್ ಬಂದು ಬ್ಯಾಗ್ದ ಮಿತ್ ಅಂಚಾದ ಮೊಗಲ್ ಮಸ್ತ್ ಫೇಮಸ್ ಅವಡ್ ಬೊಕ ಮೊಗಲ್ನ ಸೇಲ್ಸ್ ಜಾಸ್ತಿ ಆತೀನಿ ಮೊಗಲ್ನ ಕ್ವಾಲಿಟಿಲ ಮಸ್ತ್ ಎಡ್ಡೆ ಬರ್ಪುಂಡು 5 ವರ್ಷ ಜಾಸ್ತಿಯೇ ಬರ್ಪುಂಡು ನಿಜ ತೂವೆರೆ ಪೋಂಡ ಎನ್ನೊಟ್ಟು ಪ್ರೀವಿಯಸ್ ಯಾನ್ ಒಂಜಿ ಪರ್ಚೇಸ್ ಮಲ್ದೆ ಎನ್ನ PUCD ಎಡ್ಡೆ ಉಂಡು ಕ್ವಾಲಿಟಿ ಮೂಲ್ ನಿಗಲ್ ತೂವೋಲಿ ಫೈಂಡ್ ಯುವರ್ ರೋಡ್ ಪಂದ್ ಬರೆದುಂಡು ಬ್ರ್ಯಾಂಡ್ದ ಟ್ಯಾಗ್ ಬ್ರ್ಯಾಂಡ್ದ ಲೋಗೋ ಉಂಡು ಮಿತ್ತುಡು ಬೊಕ್ಕ ಕಾಂಟಿನೆಂಟಲ್ ಬೈಕ್ದ ಡಿಸೈನ್ಲ ಉಂಡು ನಿಗಲ್ ತೂವೋಲಿ ಬೊಕ್ಕ ಮಲ್ಟಿ ಲೆವೆಲ್ ಆರ್ಗನೈಸರ್ ಅಂದುಂಡು ಇಜ್ಜಂಡಲ ಒಂದು ಅಂದು ಮಲ್ಟಿ ಲೆವೆಲ್ ಆರ್ಗನೈಸರೇ ಮೂಜಿ ಆರ್ಗನೈಸರ್ ಜಿಪ್ ಉಂಡು ಕ್ವಾಲಿಟಿ ನಿಗಲ್ ತೂವೊಲಿ ಬೊಕ್ಕ ನಿಗಲ್ ಮೂಲ್ ತೂಪಿನಂದಾಂಡ ಸ್ಕ್ಯಾನರ್ ಬೊಕ್ಕ 5 years ವ್ಯಾರಂಟಿದ ಕಾರ್ಡ್ ಉಂಡು ಒಂದು ನಿಗಲೆ ವ್ಯಾರಂಟಿ ಕ್ಲೇಮ್ ಮಲ್ಪೆರಿತ್ತು ನಾಗಲ ವೆಬ್ಸೈಟ್ ರಿಜಿಸ್ಟರ್ ಮಲ್ತು ಕ್ಲೇಮ್ ಮಲ್ಪೊಲಿ ಬೊಕ್ಕ ವೈಲ್ಡ್ ಕ್ರಾಫ್ಟ್ ಬ್ರ್ಯಾಂಡಿಂಗ್ ಉಂಡು ಮಾತ ಕಡೆಟ್ಲ ಬ್ಯಾಗ್ ತೂವೆರೆ ಮಸ್ತ್ ಶೋಕ್ ಉಂಡು ಕ್ವಾಲಿಟಿ ಉಂದೆ ಯಾನ್ ಪರ್ಚೇಸ್ ಜುಮ್ಲ ಮಲ್ದೆ ನಿಗಲ್ ಎನ್ನ ಚಾನಲ್ಡ್ ತೂವೋಲಿ ಎಡ್ಡೆ ಉಂಡು ಬ್ಯಾಗ್ ಎಂಕ್ ಮಸ್ತ್ ಖುಷಿ ಆಂಡು ಒಂದು ಕಲರ್ ಎಂಕ್ ಮಸ್ತ್ ಇಷ್ಟ ಅಂಚಾದ್ ಗೆತೊನ್ನಿ ಬ್ಯಾಗ್ ತೂವೆರೆಗ್ ಶೋಕ್ ಉಂಡು ಕ್ವಾಲಿಟಿಲ ಮಸ್ತ್ ಎಡ್ಡೆ ಉಂಡು ಪ್ರೈಸ್ ರೀಸನೇಬಲ್ ಆದುಂಡು ಒಂದು ನಿಗಲೆ ಬೋಡಿತ್ತನ ಕಮೆಂಟ್ ಮಲ್ಪಲೆ ಲಿಂಕ್ ನಿಗಲ್ನ ಕಮೆಂಟ್ಗೆ ಯಾನ್ ರಿಪ್ಲೈ ಮಲ್ಪೆ ಲಿಂಕ್ ಕಾಪಿ ಮಲ್ತದ್ದು ಬೊಕ್ಕ ಎಂಕ್ ಒಂದು ಬ್ಯಾಗ್ ಮಸ್ತ್ ಸ್ಯಾಟಿಸ್ಫೈ ಅಂದ್ ಆತಂಡೆ ಏನಕ್ಕೆ ಪಂಡ ನೆತ್ತ ಕ್ವಾಲಿಟಿ ಎಂಕ್ಲು ಮುಟ್ಟನಗನೆ ಮಸ್ತ್ ಪ್ರೀಮಿಯಂ ಲಕ್ಕ ಉಂಡು ಬೊಕ್ಕ ಮೂಲ್ ತೂವೊಲಿ ಉಲೈಡ್ ಲ್ಯಾಪ್ಟಾಪ್ ದಿಯರೆ ಕಂಪಾರ್ಟ್ಮೆಂಟ್ ಒಂಜಿ ಉಂಡು ಬೊಕ್ಕ ಉಲೈಡ್ ವೈಲ್ಡ್ ಕ್ರಾಫ್ಟ್ ಬ್ರ್ಯಾಂಡಿಂಗ್ ಒಂಜಿ ಟ್ಯಾಗ್ಲ ಉಂಡು ವಾಶ್ ಕೇರ್ ಅಂಚ ಅಂಚಾದು ಒಂದು ಬ್ಯಾಗ್ ಮಸ್ತ್ ಎಂಕ್ ಇಷ್ಟ ಉಂಡು ನಿಗಲೆಗೊಂದು ವೀಡಿಯೋ ಮಸ್ತ್ ಇಷ್ಟ ಆದಿತ್ತನ ಲೈಕ್ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ಗೊತ್ತಿತ್ತಿನಗಲ್ ಏರಾಂಡ ಬ್ಯಾಗ್ ಪರ್ಚೇಸ್ ಮಲ್ಪೆರೆ ಇತ್ತಿನ ಒಂದು ವೀಡಿಯೋನ ಶೇರ್ ಮಲ್ಪಲೆ ಇದ ಮುಟ್ಟ ವೀಡಿಯೋ ತೂಯಿನ ನಿಗಲೆಗ್ ಮಸ್ತ್ ಥ್ಯಾಂಕ್ಸ್ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಲ್ಪಲೆ ಥ್ಯಾಂಕ್ ಯು.